ಬಹುಶಃ ಈ ಒಂಜಿ ಬಾರಿ ಪೊರ್ಲಗಂಟದ ಕಾರ್ಯಕ್ರಮ ಆಯೋಜನೆ ಮಾಡ್ತಾರೆ ನಮ್ಮ ರಂಗ ಸಮ್ಮಿಲನ ಮಸ್ತಲ ಪಂಡಜ ಮಾತ ಗುರಿಯೇರಿ ಒಂಜಾತ್ ವಿಷಯ ನಿರ್ಧಾರ ಮಾಡ್ತದೆ ಈ ಒಂಜಿ ಎಡ್ಡೆ ಪಜ್ಜೆಗ್ ದುಂಬುದಿ ಒಂದಲ್ಲ ಮಾತ ಸರ್ವ ಕಲಾವಿದರು ಸೇರಿದು ಎಂಕ್ ಪಂಡ್ರ ಪುನೀತೆ ನೇಟ್ ದಾದ ತೊಂದರೆ ಆತನ ಮನ್ಪನೋ ಎಂಕ್ ನಲ್ಲ ಕ್ಲಾರಿಟಿ ಇಜ್ಜಿ ಪರ್ಸನಲ್ ಆದ ಎಂಕ್ ಕ್ಲಾರಿಟಿ ಇಜ್ಜಿ ದಾದ ದೈವದೇರಿ ತೊಂದರೆ ಆಪನಂಚಿನ ಒಂಜಿ ಅವಹೇಳನಾಪನಂಜಿ ಕಾರ್ಯ ದಾದ ಆತನ ಮನ್ಪನೋ ಎಂಕ್ ನಲ್ಲ ಕ್ಲಾರಿಟಿ ಇಜ್ಜಿ ಬಟ್ ಎಂಕ್ ಗೊತ್ತಿತ್ತಿನ ಪ್ರಕಾರ ಮಸ್ತ್ ಎಡ್ಡೆನೇ ಆತಿನಿ ಮನ್ಪನವು ಎನ್ನೊಂದು ಅಭಿಪ್ರಾಯ ನೇಡ್ದು ಪಂಡದು ಎಂಕ್ ಇತ್ತೀಚೆಗೆ ಬತ್ತನ ಒಂಜಿ ಮಾಹಿತಿ ಪ್ರಕಾರ ಈ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ನಮ್ಮ ಇಡೀ ಕರ್ನಾಟಕ ರಾಜ್ಯದ ಬೇತೆ ಬೇತೆ ಕಡೆ ಹಿಡ್ದು ನಮ್ಮ ದೈವೇದೇವಿಯರ ನಡೆ ಆಯ್ತಾ ನಂಬೋಲಿಕೆಯನ್ನು ತೆರೆಯಲು ಬೋಡಾದು ಶಕ್ತಿನ ತೆರೆಯಲು ಬೋಡಾದು ಬೇತೆ ಬೇತೆ ಕಡೆದು ಇಡೀ ರಾಜ್ಯ ಹೊಡೆದು ಇಡೇ ಬತ್ತದ ಕೈ ಮುಗಿದು ಪೋಂದಿಲ್ಲ ಬ್ರಹ್ಮ ತೆರೆನಂಚಿನ ಸತ್ಯ ನೇಟ್ ಒಂಜಾತ್ ಎಡ್ಡೆನೇ ಆತಿನ ಎನ್ನ ಅಭಿಪ್ರಾಯ ಹೆಂಗೆ ಜಾಸ್ತಿ ದಲ ಪಾತ್ರ ರಜ್ಜಿ ಆಣ ಒಂಜಿ ಈತೆ ಪಂಡ್ರು ಪುನಿ ರಂಗಭೂಮಿದ ಕಲಾವಿದರೆ ಅವಡು ಸಿನಿಮಾ ಕಲಾವಿದರೆ ಅವಡು ಇಂಚಿನೊಂಜಿ ಬೇಲೆ ಜೆಪ್ಪುನಾಗ ಗಣಪತಿ ದಿದ್ದು ದೈವದೇವರ ಕೈ ಮುಗಿದು ಆ ಕ್ಷೇತ್ರದ ಜನ ದೈವದೇವರ ಕೈ ಮುಗಿದು ಮಲ್ಪನಂಚಿನ ಒಂಜಿ ರಂಗ ಸೇವೆ ಮಲ್ತೊಂದು ನಾವು ಪ್ರತಿ ಊರಿಲ್ಲ ಬಹುಶಃ ಇಂಚಿನ ವಿಶೇಷವಾದ ಪಾತ್ರ ಈ ದೈವದೇವರನ್ನ ಇತ್ತಿನ ನಾಟಕಡು ಅಂಚೆ ವಿಶೇಷವಾದ ಅಂಚಿನ ಪಾತ್ರ ಇತ್ತಿನಲ್ಲ ಆಯನ ಇಡೀ ಕನ್ನಡ ನೀರೇರ್ಕುದುಪ್ಪು ನಂಚಿನ ವಿಷಯ ನಾನು ತೂತೆ ಅದು ಇನ್ವಾಲ್ವ್ ಆದು ಇಂದು ನಮ್ಮ ತುಳುನಾಡ್ದು ಒಂದು ಎಮೋಷನ್ ಈ ಎಮೋಷನ್ಗೆ ಬೇತೆ ಏರೆ ದೈವ ಆರಾಧಕರೇ ಆವಡು ಅಕ್ಲು ಬತ್ತದ ನೆಕ್ ಪಾತೇನಲ್ಲ ಆ ಎಮೋಷನ್ ಬಿತ್ತದ ಗೊಬ್ಬುಣ ದಾಂಡ ಖಂಡಿತವಾದಲು ಕಲಾವಿದರ ಮನಸ್ಸಿಗೆ ಮಸ್ತ್ ಬೇನೆ ಹಾಕೊಂಡು ಸೊ ಒಂದು ಒಂಜಿ ಎಡ್ಡೆಡೆ ಆವಡ್ ಅನ್ಪನೋ ಎನ್ನ ವಿಷಯ ಸೊ ಥ್ಯಾಂಕ್ ಯು ಸೋ ಮಚ್.